ಪೂರಗಲಿಗ್ಲ ಸೋಲ್ಮೇಲ್ ಬಾರಿ ಕುಶಿತ ಒಂಜಿ ಪರ್ಬ ತುಳುನಾಡ್ದ ಒಂಜಿ ಸಂಸ್ಕೃತಿನ ನಮ್ಮ ಬೆಂಗಳೂರು ಅವನಿನಿ ಸೋನಾ ಕ್ಯಾಟ್ರರ್ದ ಗಣೇಶರ ಸೃಷ್ಟಿ ಮಲ್ದೇರ್ಪಂಡ ದಂಡ ಎಂಕಲೆ ಬೆಂಗಳೂರ್ದಗಲೆಗ್ ಬಾರಿ ಒಂಜಿ ಕುಶಿತ ವಿಷಯ ಗಣೇಶರ್ಲ ಬೆಂಗಳೂರಲ್ಲರು ಬೆಂಗಳೂರ್ದಗಲೆಗ್ಲ ಊರ್ದ ಒಂಜಿ ಪರ್ಬನ್ ತೋಜೈನ ಎಂಕ್ ಊರಗಲೆಲ್ಲ ಒಂಜಿ ಕುಶಿತ ವಿಷಯ ಪಂಡದು ವೇದಿಕೆ ಡುಪ್ಪುನ ಎನ್ನ ಪ್ರೀತಿದ ಅಣ್ಣೆ ಪಟ್ಲ ಸತೀಶ್ ಅಣ್ಣ ಉಳ್ಳರು ನಿಗಲೆ ಪೂರಗಲೆಲ್ಲ ತುಳುನಾಡ್ದ ವೈವಿಧ್ಯಮಯ ಆಟಿದ ಬಗ್ಗೆ ಪಂಡುಕೊರ್ನ ದಯಾನಂದ ಅಣ್ಣೆಲ್ಲರು ವಿಜಯ ಅಣ್ಣೆಲ್ಲರು ರಮೇಶ್ ಅಣ್ಣೆಲ್ಲರು ಉದಯರುಲ್ಲರು ಕೃಪಾಕಲ್ಲರು ಭವ್ಯಶ್ರೀ ರೈ ಉಳ್ಳರು ಪೂರ ವೇದಿಕೆದ ಎದುರುಡುತ್ತಿನ ಎನ್ನ ಪ್ರೀತಿದ ಬಂಧುಲುಳ್ಳರು ಒಂಜಿ ಪಾತೆರ ಉಂಡು ಇಲ್ಲಗು ಮಲ್ಲ ಮಗೆ ಆವಿರ ಬಲ್ಲಿಗೆ ಪಾತೆರಗು ಕಡೆಯತ್ತ ವೇದಿಕೆ ಒರಿ ಭಾಷಣಗಾರ ಆವಿರ ಬಲ್ಲಿಗೆ ದೇಪನ್ನಾಗ ಎದುರುಡುತ್ತಿನ ವೇದಿಕೆ ಇಡುತ್ತಿನ ಪೂರಗುಲ್ಲ ಪೂರ ವಿಷಯದ ಬಗ್ಗೆ ಎಲ್ಲ ಪಂಡು ತುಪ್ಪುವೇರು ಅವಲ್ಲ ದಯಾನಂದಂಡೆ ಉಳ್ಳೇರು ಪಂಡು ತಾಂಡ ಎಂಕುಲ್ ದಾದ ಪಾತೆರೆಲ್ಲ ಇಜ್ಜಿ ಇಜಿನ ಎಂಕುಲ್ಲ ಓಲ್ಲ ಅಲ್ಪ ಮುಲ್ಪ ಒಂಜಿ ಮೆಲ್ಲ ಮನಸ್ಸು ಯೋಚನೆ ಮಲ್ತಂದು ಉಪ್ಪುವ ದಾದ ಅಂಡಲ್ಲ ಪನೋಡು ಈ ದಯಾನಂದಂಡೆ ಇತ್ತಿನವ್ರು ಪೂರ ಬಂಡದಾಳು ಅಂಚ ಅದು ಮಲ್ಲೆಜ್ಜಿ ಆರು ಪನ್ಪಿನ ಐಕಲ್ಲ ಎಂಕುಲ್ ಪನ್ಪಿನ ಐಕಲ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡು ದೇಪಂಡ ಅರ್ನ ಒಂಜಿ ವೈವಿಧ್ಯಮಯ ಭಾಷಣ ಕೇಂದ್ರಗೊಂದೇ ಮಸ್ತ್ ಜನ ಉಲ್ಲ ಎಂಕುಲ್ಲ ಯಾನ್ಲ ವೆಯ್ಟ್ ಮಲ್ದಿನ ಐಕೋಸ್ಕರನೇ ದೇಪಂಡ ಯಾನಿನೇ ಸತೀಶ್ ಅಣ್ಣೆ ಬರ್ಪೇರು ಬನ್ಕಿನ ಸತೀಶ್ ಅಣ್ಣ ಫೋನ್ ಮಲ್ತ್ಕೊಂಡೆ ಅಣ್ಣ ಏತ್ ಬರ್ತು ಬರ್ಪಾರು ಇರ್ನ ಇನ್ನಿತ ಒಂಜಿ ಯಕ್ಷಗಾರೋಡೆ ಕುಲ್ಲೋಡು ಬನ್ನು ಏನ ಪೂರ ಕೆಲಸ ಎಲ್ಲ ಬಿಡ್ದು ಐತ ಮಧ್ಯಾಹ್ನಪೋದು ಒಂಜಿ ಕಾರ್ಯಕ್ರಮ ಮುಗಿಸೋನ್ ಬತ್ತೆ ಕಾಫಿ ಬುಡ್ನೆ ಟೈಮ್ ಉಡಿ ಎಲ್ಲ ಪೋದು ಒಂಜಿ ಕಾರ್ಯಕ್ರಮ ಮುಗಿಸೋನ್ ಬತ್ತೆ ಅಂಡ ಈ ಆಟಿದ ಒಂಜಿ ಒಣಸು ದೇಪಂಡ ಮಸ್ತ್ ಜನ ಜೋಕುಲೆ ಗೊತ್ತೇ ಇಜ್ಜಿ ಇತ್ತ ಬೆಂಗಳೂರು ಪುಟ್ಟದು ಬಲದಿನ ಜೋಕುಲೆಗೆ ಎರಗಲ ಈ ವಿಷಯ ಗೊತ್ತು ಪೂಜೆ ಆಟಿ ಪಂಡದಾದ ಸೋನಾ ಪಂಡದಾದ ಸುಗ್ಗಿ ಪಂಡದಾದ ದಾದಲ ಗೊತ್ತು ಪೂಜೆ ಅವೇನು ಅಟ್ಲೀಸ್ಟ್ ಅವೇನೊಂಜಿ ನಮ್ಮ ಅಗಲೆ ಒಂಜಿ ಅರಿವು ಮೂಡಿಸೋಡು ಪಂಡದ ಅಂಡ ಅಟ್ಲೀಸ್ಟ್ ನಮ್ಮ ಇತ್ತ ಬಗ್ಗೆ ಒಂಜಿ ಗಣೇಶಣ್ಣೆ ಮಲ್ತಿನ ಅಂಚಿನ ಒಂಜಿ ಕಾರ್ಯಕ್ರಮ ನಿಜವಾದ್ಲ ಲಾಸ್ಟ್ ಟೈಮ್ಲ ಒಂಜಿ ಬಂಟ್ರ ಸಂಘದ ಒಂಜಿ ನಮ್ಮ ಟೀಮ್ದಾಗಲು ಒಂಜಿ ಮಲ್ತತ್ತೇರು ಆಟಿದ ಒಂಜಿ ದಿನ ಬಂಡದು ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ತಾಡ ಒಂಜಿ ಒಣಸಲ ತಿಕ್ಕುಡು ಒಂಜಿ 10 ಜನ ಊರ್ದಾಗಲ ಒಟ್ಟು ತಿಕ್ಕುವೇರು ಎಂಕಲೆ ಊರ್ದಾಗಲು 10 ಜನ ಹೊರನೇ ತಿಕ್ಕೊಂಡು ಬಂದ ಎಂಕಲು ಬೆಂಗಳೂರು ತಿನ್ನಗಲೆಲ್ಲ ಕಷ್ಟನೇ ಅಂಚಾದ ಇಂಚಿನ ಒಂಜಿ ಪರ್ಬ ಈ ಪರ್ಬದ ಕೆಲವು ಎಂಕಲೆ ಮತ್ತು ಎಲ್ಲೆಪ್ಪನ ಗೊತ್ತುಂಡು ದೇಪಣ್ಣ ಮರಿಯಲ ಬರೋರು ತುಂಬು ಇಲ್ಲಾರ ಪುರ ಅಮ್ಮ ಹಪ್ಪಳ ಮಲ್ತಿ ಓದ್ತೇರು ಬೊಕ ಗಿರಂಗದ ಪೂಲ್ ಮಲ್ತಿ ಓದ್ತೇರು ಇಂಚ ಮಾತ ಒಂಜಾತ ಪೆಲ ತರಿತ ಮತ್ತು ಅವೇನು ಡಬ್ಬೋಡ್ ಪಾರ್ತಿ ಓದ್ತೇರು ಮರಿಯಲ ಬರ್ಸ ಬತ್ತಿ ಕೂಡ್ಲೆ ಅವೇನು ಪೂರ ಬೈಪತ್ತು ಜೋಕುಲೆ ಕೊರ್ಪಿನ ಒಂಜಿ ಪೂರ ದುಂಬದ ಒಂಜಿ ಹಳ್ಳಿದ ಜೀವನ ಎತ್ತುಂಡು ಅಣ್ಣ ಇತ್ತ ಜೋಕುಲೆಗೆ ಒಂದು ಒಗುಲ ಗೊತ್ತುಪ್ಪುನ ವಿಷಯ ಇಜ್ಜಿ ಅಂಚಾದ ಅವೇನು ಪೂರ ಒಂಜಿ ಕಡೆಯಟ್ಟು ಇನಿ ಆ ಒಣಸದ ಒಂಜಿ ಸಿಹಿನು ಇನಿ ಕೊರ್ತೇರು ಅಂಡ ಯಾನ ಸುರೇಶ್ ರೈಕ್ಲೆ ಪನೊಂದಿಲ್ಲ ಇಲ್ಲಾಡು ಇರು ಭವ್ಯಕ್ಕಾಗ ಸಿಕ್ಕದಿಜ್ಜಿಗೆ ಇರು ಎಂಕಲೇನು ಪೂರ ಲೆತ್ತದ ಕೂಡಾರ ಒಂದೊಂದು ಅಟ್ಟಿಲು ಗಣೇಶ ಅಣ್ಣನೇ ಪನ್ಲೆ ಪೂರಗುಲ್ಲ ಸುರೇಶ್ ಅಣ್ಣನ ಇಲ್ಲ ಪೋಯಾತ ದೇಪಣ್ಣ ಭವ್ಯಕ್ಕಾಗ ಸಿಕ್ಕದಿಜ್ಜಿಗೆ ಒಣಸು ಆರು ಶೂಟಿಂಗ್ ಬೋದುತ್ತಾರೆ ಒಂದಿನ ಒಂಜಿ 2 ದಿನ ರಜೆ ಮಲ್ತದು ಸುರೇಶ್ ಅಣ್ಣ ಗಣೇಶ್ ಅಣ್ಣಗೆ ಪಂಡದು ಬಟ್ ಮೂಲ ಕುಡಾರ ಕ್ರಿಯೇಟ್ ಮಾಡ್ಬೇಕದ ಅಲ್ಲಿ ತೊಂದರೆ ಅಜ್ಜಿ ಸತೀಶ್ ಅಣ್ಣಗಳೆಲ್ಲ ಎಪ್ಪುಗ ಕುಡಾರ ಕೊರಗಜ್ಜನ ಆಶೀರ್ವಾದ ಪಡಿಗ ಅಂಚ ಅದು ಒಂಜಿ ಬಾರಿ ಪೊರ್ಲುದ ಒಂಜಿ ತುಳುನಾಡದ ದೈವ ಕೊರಗಜ್ಜನ ಒಂಜಿ ಸೃಷ್ಟಿನ್ಲ ಮಲ್ದಾರು ಬಾರಿ ಒಂಜಿ ಖುಷಿತ ವಿಷಯ ಈ ವಿಷಯಗೂ ಯಾನ್ಲ ಎನ್ನ ಪೂರ ಕೆಲಸವನ್ನೆಲ್ಲ ಬಿಡ್ದು ಮೂಲೆ ಇನಿ ಮಧ್ಯರುಡಿಂಚು ಕುಲ್ಲುದ ಎಂಕ್ ಭಾರಿ ಒಂಜಿ ಖುಷಿ ಆತನ ದೇಪಣ್ಣಗ ನಮ್ಮ ತುಳುನಾಡದ ದೈವ ಪ್ರತಿ ಒರಿಲ ಇನಿ ಕೊರಗಜ್ಜನ ಮಾನವೇರು ದೇಪಣ್ಣ ಐತಾತ್ ಕಾರ್ಣಿಕ ಒಲ್ಲ ತೋಜೊಂದಿಜ್ಜಿ ಬೆಂಗಳೂರದಾಗುಲ್ಲ ಮಸ್ತ್ ಜನ ಕೊರಗಜ್ಜನ ಸ್ಥಾನ ಪೋಂದುಲ್ಲೇರು ಆಗಲೇ ಊರ್ದಾಗುಲ್ಲ ಹತ್ತಿಡ್ಲ ಭಾರಿ ಜನಕ್ಕೆ ಏನೋ ಪೋಪೇರು ಕೊರಗಜ್ಜನ ಒಂಜಿ ಮೂಲ ಸ್ಥಾನ ಉಂಡಿಗೆತ ದಾದವುಲು ಇಂಚ ಮಾತ ನಡಪುಂಡ್ಗೇನು ದೇಪಣ್ಣ ಅಂಚಿನ ಒಂಜಿ ಶಕ್ತಿಪೀಠ ನಮ್ಮ ಊರು ಉಂಡು ಬಂದ್ಮೇಕ ನಂಗೆ ಭಾರಿ ಹೆಮ್ಮೆ ಒಂದುಂಡು ಅವೇನಿನಿ ಸತೀಶ್ ಅಣ್ಣೆ ನಿಜವಾದ್ಲ ಒಂಜಿ ವೇದಿಕೆ ಅವೇನು ದಯಾನಂದ ಅಣ್ಣನ ಒಂಜಿ ಮುಖಾಂತರ ಅವೇನು ತೋಜದೇರ್ಪಣದಂಡ ನಂಗೆ ಭಾರಿ ಮಲ್ಲ ಪೆರ್ಮೆವು ಖಂಡಿತವಾಗಲು ಪೂರ ಊರಗಲೆಗ್ಲ ಕೊರಗಜ್ಜನ ಆಶೀರ್ವಾದ ಉಪ್ಪಡು ಪಂಡದು ಗಣೇಶ್ ಅಣ್ಣಗೂ ಬೊಕ್ಕಾರ್ನ ಫ್ಯಾಮಿಲಿಗೂ ಸೋನಾ ಕ್ಯಾಟ್ರರ್ಸ್ನಗಲಿಗೆ ಎಡ್ಡೆ ಅವಾರ್ಡ್ ಇಂಚಿನ ಕಾರ್ಯಕ್ರಮ ನನಲ ಜಾಸ್ತಿ ಅವಾರ್ಡ್ ಊರ್ದಾಗಲ್ಲ ಒಂಜಿ ಕೂಟ ಸೇರ್ರೆಗೂ ನಂಗೆ ಒಂಜಿ ಅವಕಾಶ ಸಿಕ್ಕೋಣ ಅಂಚಿನ ಒಂಜಿ ಅವಕಾಶನು ಅಪಗಪಗ ಮಲ್ತೊಂದುತ್ತನ್ನ ನಮ್ಮಲ ಒಂಜಿ ಒಗ್ಗಟ್ಟು ಉಪ್ಪುಂಡು ಊರ್ದಾಗಲ್ಲ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆದಾಗಲು ನಮ್ಮ ಕಂಪ್ಲೀಟ್ ಬತ್ತವಲ್ಲ ಒಂಜಿ ಕಡೆ ಸೇರುವ ಪಂಡ ಇನ್ನು ನಂಗೆ ವೇದಿಕೆ ಮಲ್ತು ಕೊರ್ಪಿನ ಅವಕಾಶ ಭಾರಿ ಕಮ್ಮಿ ಉಂಡು ಅಂಚಿನ ಅವಕಾಶನು
ಇತ ನಮ್ಮ ತುಳುಕೂಟದ ಅಧ್ಯಕ್ಷರು ಪಂಡೇರು ಅಗಲ ಒಂಜಿ ಕಾರ್ಯಕ್ರಮ ಉಂಡು ಐಕ್ಲ ನಮ್ಮ ಜಾಸ್ತಿ ಸೇರ್ದು ಅವೆಲ್ಲ ನಮ್ಮ ಬುಲೆಪೋಡು ಅಪಗ ನಂಗೆ ಓಲ ಒಂಜಿ ಕಡೆಟ್ ನಂಕಲ ಒಂಜಿ ನಮ್ಮಗಲು ಪಂಪಿನ ಒಂಜಿ ವಿಶ್ವಾಸ ಜಾಸ್ತಿ ಆಪುಂಡು ಇಂಚಿನ ಕಾರ್ಯಕ್ರಮದೊಟ್ಟಿಗೂ ಈ ಪೂರ ಪ್ರೋಗ್ರಾಮನ್ನು ಮಲ್ತಿನಂತ ಗಣೇಶ್ ಕ್ಯಾಟ್ರಿಂಗ್ ತಗಲಿಗೆ ಬೊಕರನ್ನ ಸೊಲ್ಮೆನ ಸಂದವೆ ಧನ್ಯವಾದ.